ಮಲ್ಪುಲ್ಲ ಐಕೀನ ಮತ್ತೆ ಐಟಮ್ ಬೋರ್ಡು ಎಂಚ ಮಲ್ಪು ಎಂಚ ಏತ್ ಕೊರ್ತು ಬೋರ್ಡು ಮತ್ತೆ ಅಂತುಕ ಅಪ್ಪನ ಎಂಚ ಚಿಲ್ಲಿ ಮಲ್ಪು ನಂದು ಪೋಯ್ ಪೋಯ್ ಎಸ್ ಚಿಕನ್ ಚಿಲ್ಲಿಗೆ ವೆಜಿಟೇಬಲ್ ಈತೆ ಬೋರ್ಡ್ ಹಾಪನು ಒಂಜಿ ಕ್ಯಾಪ್ಸಿಕಮ್ ಮಲ್ಲ ಎತ್ತುನ ಒಂಜಿಗೆ ಎತ್ತೊನ್ಲಿ ಮತ್ತೆ ಮೀಡಿಯಂ ಎತ್ತುನ ರಡ್ಡ್ ಕ್ಯಾಪ್ಸಿಕಮ್ ಎತ್ತೊನ್ಲಿ ಬೊಕ್ಕೊಂಜಿ ಮೂಜಿ ಎಲೆಲ್ಯ ತುಂಡು ಆನಿಯನ್ ಅವೇನು ನಾಲ್ ಸ್ಲೈಸ್ ಮಾಡ್ತದ್ದು ಅವೇನು ಓಪನ್ ಮಾಡ್ತದೆ ಮಲ್ಲಿ ಬೊಕ್ಕ ಒಂಜಿ 6 to 7 ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಎಸ್ ಗೈ ಚಿಕನ್ ಪೀಸ್ ಇದು ಈತೆ ಎಲೆಲ್ಯ ಪೀಸ್ ಅವರು ಬೋನು ಪರವಲ್ಯ ಐತೆ ಖಾಲಿ ಮಾಸದ ತುಂಡು ಮಾತ್ರ ಇಟ್ಕೊಂಡು ಓಕೆ ಅವೇ ನಮ್ಮ ವಾಶ್ ಮಾಡ್ಬೇಕು ಕೊಯ್ ಎರಡು ಮೂರು ಸಲ ವಾಶ್ ಮಾಡ್ತೇವೆ ವಾಶ್ ಮಾಡ್ತಾ ಇರ್ಬೇಕು ಒಂದು ಪ್ಲೇಟಿಗೆ ಮಾಡ್ಬೇಕು ಪ್ಲೇಟ್ ಒಂದು ಪ್ಲೇಟಿಗೆ ಪಾಡೊಂದು ಆಗ್ಬೇಕು ಅವು ಒಂದು ಬನಲ್ಲಿ ಟ್ರಾನ್ಸ್ಫರ್ ಮಾಡ್ತದೆ ಅವೇನಂತೆ ಮ್ಯಾಗ್ರೇಟ್ ಮಾಡ್ತದ ಆಯ್ತು ಚೂರ್ಲ ನೀರು ಉಪ್ಪರ ಬಲ್ಲಿಯವೆ ಮೊಕ್ಕ ಒಂಜಿ ಸ್ಪೂನ್ ದಾತ್ ಉಪ್ಪು ಪಾಡೊಂದು ಒಂದೊಂಚೂರು ನಮ್ಮ ಎಣ್ಣೆ ಫ್ರೈ ಮಾಡ್ತದೆ ಆ ಒಂಚೂರು ಚಿಲ್ಲಿ ಆನಾಗ ಒಂಚೂರು ಮತ್ತೆ ಒಂದು ಕೋಟಿಂಗ್ ಲೆಕ್ಕ ಬರ್ತದೆ ಮತ್ತೆ ಕಾರ್ನ್ಫ್ಲವರ್ ಪಾಡ 3 ಸ್ಪೂನು ಕಾರ್ನ್ಫ್ಲವರ್ ಪಾಡೋದು ಓಕೆ ಒಂದು 2 ಸ್ಪೂನು ಒಂದು ಚಿಲ್ಲಿ ಪೌಡರ್ ಪಾಡಲಿ ಬೊಕ್ಕ 1 ಸ್ಪೂನು ಟರ್ಮರಿಕ್ ಪೌಡರ್ ಪಂಡ ಅರಸಿನ ಪುಡಿ ಪಾಡಲಿ ಪೂರ ಪಾಡ್ದಾವೇನು ಸರಿ ಮಿಕ್ಸ್ ಮಾಡ್ಲಿ ಕಬಾಬ್ಗೆ ಅಂತ ಮಿಕ್ಸ್ ಮಾಡ್ಕೊ ಅಂಚನೆ ಮಿಕ್ಸ್ ಮಾಡ್ಲಿ ಎಸ್ ಗೈಸ್ ಈತ ಪೂರ ಆದಾಯಬೇಕು ಒಂದು 20 ನಿಮಿಷ ಒಂಜಿ ಸೈಡ್ಗೆ ದೀಲಿ ಅವಿನೇ ದೀಪನು ಒಂದು ದಾಯ ಪಂಡ ಒಂದಿದೆ ಕಡೆ ಉಪ್ಪು ಬಾಡ್ನ ಖಾರ ಅವು ಪೂರ ಒಂದಟ್ಟು ಅವು ಪೂರ ಒಂದತೆ ಅವು ಪೂರ ಹೀರೋಡ್ ಐಕ್ ಅಂಚ ಆಯ್ತಾ ರಸ ಪೂರ ಐಕ್ ಹೀರುಂಡ ಎಸ್ ಒಂದು 1/4 ಲೀಟರ್ ಆತು ಎಣ್ಣೆ ಬಾಡಲ್ಲೇ ಒಂಜಿ ಬನಲ್ಲಿಗೆ ದಿನಕ್ಕೆ ಮ್ಯಾರಿನೇಟ್ ಚಿಕನ್ ಇದ್ದಿತ್ತತಿ ಅವೇನು ಎಣ್ಣೆಡ್ ಬಿಡ್ರಿ ಕಬಾಬ್ ಲೆಕ್ಕನೆ ಅವು ಕಬಾಬ್ ಲೆಕ್ಕ ಆತು ಒಂದು ಕಲರ್ ಬರೋಡು ಒಂದಿದ್ದು ಮತ್ತೆ ಗೋಲ್ಡನ್ ಬ್ರೌನ್ ಬರ್ತನಲ್ಲ ಅವೇನ್ಲಿ ದಾಯ ಪಂಡ ಅವು ಮಂಚೂರಿ ಮಲ್ಪನೆ ಗತಿ ಐಕ್ ಎಣ್ಣೆ ಜಾಸ್ತಿ ಬರ್ಚ ಎಣ್ಣೆ ಜಾಸ್ತಿ ಬರ್ಚ ಐಕ್ 1/4 ಲೀಟರ್ ಇತ್ತನೆ ಎಸ್ ಎಣ್ಣೆ ಒಂಚೂರು ಬೆಚ್ಚ ಆಗ್ಬೇಕಾ ಒಂದೊಂದು ಎಣ್ಣೆ ಬಿಡ್ಲಿ ಏತ್ ಬರ್ತು ಅವೇ ಬನ್ನಿ ಆಯ್ತು ಗೋಲ್ಡನ್ ಬ್ರೌನ್ ಬಣ್ಣ ಮುಟ್ಟೆ ಅವೇನ್ಲಿ ಕಬಾಬ್ ಲೆಕ್ಕ ಕಲರ್ ಬರೋಡು ಒಂದಿದ್ವಿ ಅಂತ ಗೋಲ್ಡನ್ ಬ್ರೌನ್ ಒಂಚೂರು ಆಯ್ತಾ ಕೋಟಿಂಗ್ ಬಿಡ್ದಿದೆ ಅವೇನ್ಲಿ ಈತ ಇಂಚ ಕಲರ್ ಬರ್ತದೆ ಯಾವ ಜಾಸ್ತಿ ಬೇಯಿಸ್ಕೊಡಂದಿತ್ತು ಜಾಸ್ತಿ ರೆಡ್ ಬಾರ್ಡ್ ಒಂಚೂರು ಆಯ್ತಾ ಕೋಟಿಂಗ್ ಇತ್ತಲೇ ಆಗೈತಿ ಮೊಕ್ಕ ಮಂಚೂರಿಯನ್ ಮಾಡ್ಕೋತೀವಿ ನಮ್ಮ ಚಿಲ್ಲಿ ಮಾಡ್ಕೊಂಡಾಗ ಬೇಯುಂಡು ಎಸ್ ಗಾಯ್ಸಿನಿ ಎಷ್ಟು ಬೇಯ್ದಂತುಲ್ಲಿ ಏತ್ಲ ಕಟ್ ಮಾಡ್ಕೊಳ್ಳಿ ಅಲ್ಲ ಇಂಚ ಬೇಯೋಡು ಹಾಡವ್ರು ಬಂದೆ ಹಾಡಾರೆ ಬಿಡ್ಸಿ ಆತೆ ಅಂತ ಮೀಡಿಯಂ ಹಾಡಿತ್ತಂದ್ರೆ ಯಾವ ಎಂಕ್ಲಿ ಓಕೆ ಎಸ್ ಯಾಕಡೆ ಎಂಕಲ್ ಒಂಜಿ ಫ್ರೈ ಮಾಡ್ತಾರೆ ಎಣ್ಣೆಗೆ ಎತ್ತೈತಿ ಅವು ಎಣ್ಣೆ ವೇಸ್ಟ್ ಆಪುಜಿ ಅವೇ ಎಣ್ಣೆ ಯೂಸ್ ಮಾಡ್ತಂದು ನಮಕ್ ಮೂಲು ಫ್ರೈ ಮಾಡ್ಕೊಳ್ಳಿ ಎಂಕಲ್ ಚಿಲ್ಲಿ ಬೇಕು ಎಣ್ಣೆ ಮಾಡ್ಬೇಕು ಆಯ್ತಂದು ಮೂಜಿ ಈತೆಲ್ಲ ಚೌಂಟ್ ಬಾಡ್ಲಿ ಮೂಜಿ ಸ್ಪೂನ್ ದಾತ ಎಣ್ಣೆಗೆ ಬಾಡ್ಲಿ ಪಟ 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 ಅನ್ಕೊಂಡ್ಬರೋದಂತಲ್ಲಿ ತಿಂಡಿ ಏನಂತ ಫ್ರೈ ಮಾಡ್ತದ ಕ್ಯಾಪ್ಸಿಕಮ್ ಮತ್ತು ಕ್ಯಾಪ್ಸಿಕಮ್ ಕಡಿಮೆ ಉಂಟೈತಿ ಒಂಜಿ ಮಲ್ಲ ಇತ್ತುಂಡ ಒಂಜಿ ಬಾಡ್ಲಿ ಮೊಕ್ಕ ಮೀಡಿಯಂ ಇತ್ತ ರಡ್ಡು ಬಾಡ್ಲಿ ಕ್ಯಾಪ್ಸಿಕಮ್ ನೀರೊಡ್ಡಿರೋದು ಮತ್ತೆ ಜಾಸ್ತಿ ಫ್ರೈ ಮಾಡ್ಕೊಂಡ್ಬಿಡ್ತೇವೆ ಮತ್ತೆ ಕ್ರಿಸ್ಪಿ ಬರೋಣ ಒಂಚೂರು ಫ್ರೈ ಮಾಡ್ತೇವೆ ಎಸ್ ಫ್ರೈ ಮಾಡ್ತೀವಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್
ಇತ್ತಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುದು ಇಚ್ಚಿನ ಸಮ ಗುದ್ದು ದವೆಲ್ಲ ಪಾಡುದು ಸಮ ಗುದ್ದು ಪಾಡು ಅಂತ ನಿಗ್ಲಿಗೊಂತೆ ಟೇಸ್ಟ್ ತಿಕ್ಕುನಂತೆ ಶುಂಠಿ ಬೆಳ್ಳುಳ್ಳಿದ ಓಕೆ ಪೇಸ್ಟ್ ಆತು ತಿಕ್ಕುಜೆ ಟೇಸ್ಟ್ ಎಲ್ಲ ತಿಕ್ಕೊಂಡು ಬಟ್ ಆತು ಟೇಸ್ಟ್ ತಿಕ್ಕುದು ನಿಗ್ಲಿ ಅಂತೆ ಖಾರ ಆವಾಡು ನಮ್ಕೀನ್ ಆವಾಡು ಆತು ತಿಕ್ಕುದು ನಿಗ್ಲಿ ಗೈಸ್ yes ಒಂದು ಫ್ರೈ ಆನ್ ಗೈಸ್ ನನ್ನ ಒಂದು ನಮ್ಮ ಚೈನೀಸ್ ದ ಐಟಮ್ ಪಂಡ ಸೋಯಾ ಸಾಸ್ ಒಂದು 3 ಟೇಬಲ್ ಸ್ಪೂನ್ ಸೋಯಾ ಸಾಸ್ ಬೊಕ್ಕ ಏತ್ ನಿಗ್ದೆ ಖಾರ ಬೋಡು ಆತು ಗ್ರೀನ್ ಚಿಲ್ಲಿ ಸಾಸ್ ಒಂದು 2 ಟೇಬಲ್ ಸ್ಪೂನ್ ಉಪ್ಪಡು ಬೊಕ್ಕ ರೆಡ್ ಸಾಸ್ ಪಂಡ ರೆಡ್ ಚಿಲ್ಲಿ ಸಾಸ್ ಖಾರ ಬೋಡಿತ್ತನ ಚೂರು ಜಾಸ್ತಿ ಖಾರ ಬೋಡಿತ್ತ ನಿಗ್ಲೆ ಬೊಕ್ಕ ಒಂದು 3 ಸ್ಪೂನ್ ಟೊಮೆಟೊ ಸಾಸ್ ಬೊಕ್ಕ ಒಂಚೂರು ನಿಗ್ಲೆ ಫ್ಲೇವರ್ ತಕ್ಕ ಗರಂ ಮಸಾಲ ಪೌಡರ್ ಮಾಡಲಿ ಪೆಪ್ಪರ್ ಪೌಡರ್ ಮಾಡಲಿ ಓಕೆ ತುಲಿ ಕಲರ್ ಇದು ಶೋಕ್ ಬರ್ತದೆ ತುಲಿ ಒಂದು ಅಂಗಡಿ ಇದು ಚಿಲ್ಲೆ ಅವಿರದು ಎಡ್ಡೆನ ಹಾಕೊಂಡು ಅಂಗಡಿ ಚಿಲ್ಲೆ ಎಸ್ ಬೊಕ್ಕೊಂದು ಅರ್ಧ ಸ್ಪೂನು ಉಪ್ಪು ಮಾಡಲಿ ಅವೇನು ಬೊಕ್ಕ ಸರಿ ಫ್ರೈ ಮಾಡ್ತೀವಿ ಎಸ್ ಪುಂದಾತಾಯಿ ಬೊಕ್ಕ ಎಕಡೆ ಮಾಡಿದ ನಮ್ಮ ಕೋರಿ ಮಾಡೋದು ಪಾಡ್ದು ಶೋಕ್ ಮಾಡ್ತದೆ ಮಿಕ್ಸ್ ಮಾಡ್ತದೆ ಸರಿ ಮಿಕ್ಸ್ ಆಗ ಮಸಾಲ ಪೂರ ಎಸ್ ಗೈಸ್ ನಮ್ಮನ ಚಿಕನ್ ಮಂಚೂರಿ ರೆಡಿ ಆಯ್ಕೊಂಚೂರು ಟಾಪಿಂಗ್ಸ್ ಪಡ್ಗ ಕೊತ್ತಂಬರಿ ಸೊಪ್ಪು ಎಸ್ ಮಂಚೂರಿ ಇಸ್ ರೆಡಿ ಟೇಸ್ಟ್ ಇತ್ತ ಏರ್ ಮಲ್ಪೇರು ಟೇಸ್ಟ್ ಒಂದು ಜನ ನಿಗಲೇನು ಒಂಜಿ ಕಡಿಕ್ಲಿ ತೊಂದು ಪೋಪೆ ಅಗಲ್ ಟೇಸ್ಟ್ ಮಾಡ್ತೀರಿ ಕ್ಯಾಮರಾ ಜೊತೆ ಪನ್ವೇರತೆ ಪನ್ವೇರ್ ದಾನಿ ಮನಂದೆ ತುಕ ಆಕುಲ ಎಂಚ ಟೇಸ್ಟ್ ಉಂಡು ಮನ್ಪೇರು ತುಕ ಏಪಲ್ ನಮನ ಟೇಸ್ಟ್ ಮಲ್ಪುನ ಇಕ್ಕೆ ಎಸ್ ಟೇಸ್ಟ್ ಖಾರ ಕಮ್ಮಿ ಉಂಡ ಜಾಸ್ತಿ ಉಂಡ ಸೂಪರ್ ಆಗ್ತದೆ ಎಟಾತಂಡೆ ಚಿಲ್ಲಿ ಲೈಕ್ ಟೇಸ್ಟ್ ಉಂಟು ಭಾರಿ ಸೊಕ್ಕ ಆಗ್ತದೆ ಎಸ್ ಜಾಕ್ ಒಂದೊಂದು ಟೇಸ್ಟ್ ಮಂತ್ ಬನ್ನಿ ಎಂಚು ಉಂಡು